ಹಾಯ್ ಗಾಯ್ಸ್, ನಮಸ್ತೆ, ಗುಡ್ ಮಾರ್ನಿಂಗ್. ದಾದ ಪಂಡ ಯಾನು ಮರಾಣಿ ಒಂದು ದಿನ ಡಬ್ಬಿ ತೋಜದಿತ್ತೆ, ಡಬ್ಬಿಡ್ ದೊಡ್ಡ ಒಟ್ಟು ಮಲ್ದಿನ ತೋಜದಿತ್ತೆ. ಐಟೆಂಕ್ 5,000 ಚಿಲ್ಲರಿ ದೊಡ್ಡಿತ್ತುಂಡು ಒಂತೆ ದಿನೊಟ್ಟೆ ಅಂಚ ನಿಗುಲ್ಲ ಆಯ್ತು ಬೊಕ್ಕ ಓಕೆ ಮಸ್ತ್ ಚೆನ್ನ ಪಾಡ್ಜಾರು ಡಬ್ಬ ದೀತಾರೆ ದುಡ್ಡು ಪೂರ ಒಟ್ಟು ಮಲ್ತೊಂದುಲ್ಲಾರ ನಿನ್ವೆ ಅಂಚೆ ನೀನು ಕೋಡೆ ಬಾಬಾ ಕೂಡ ಇಂಕ ಒಂದು ಡಬ್ಬಗನದಿರ್ತಲಿ ಕೊಡಪಾನ ಹಾಕೊಂಡು ಒಂದು ದಾದ ಪಂಡಲಿಕ್ಕೆ ದೊಡ್ಡ ಪಾಡ್ರ ಮರಣಿದ ಅವು ಕರ್ಬದ ಡಬ್ಬ ಅವು ಓಪನ್ ಮಲ್ಪರ ಯಾವ ಅಂದೆಂಕಲಿ ಕೈಕು ಪುರ ಚೂಚೂರು ಆತನು ಪಪ್ಪುನ ಕೈ ಪುರ ಚೂಚೂರು ಆತನು ಅದಕ್ಕೆ ಇಷ್ಟತ್ತು ಪ್ಲಾಸ್ಟಿಕ್ ಡಬ್ಬ ಗಂದಿರ್ತಲಿ ಕೊಡಪನ ಗಂದಿರು ಕೊಡಪನ ಫುಲ್ ದೊಡ್ಡ ಹುಡು ಈ ಸತಿ ದಾದ ಐಡಿಯಾ ಮಲ್ಪ ಬಂಡ ಏನು 10 ರೂಪಾಯಿ 20 ರೂಪಾಯಿ ಪೂರ ಪಾಡುಜಿ ಮಲ್ಲ ಮಲ್ಲ ನೋಡು ಮಾತ್ರ ಪಾಡು ದಾಯ್ ಬಂಡ ಲೆಕ್ಕ ಮಲ್ಪರೆಲ್ಲ ಬಂಗ ಹಾಪುಂಡು ಬೊಕ್ಕ ವಿಷಯದ ಬಂಡ ಮಸ್ತ್ ಹಾಪುಂಡು ತೂಕ ಈ ಸತಿ ನಿಗುಲ್ಲ ಸ್ಟಾರ್ಟ್ ಮಲ್ಪಲಿ ಒಂಜು ವೇಳೆ ಏರ್ ಪೂರ ಮಲ್ದು ಜರ್ತುಲೆ ಡಬ್ಬ ದೀತಿ ಜರ ಅಗುಲು ಇನೀಜುಂಡು ಎಲ್ಲೇನೆ ಖಂಡಿತ ಪೋದು ನಮ್ಮ ಒಟ್ಟಿಗೆ ಡಬ್ಬದಿಕ್ಕ ಬೊಕ್ಕ ಒಟ್ಟಿಗೆ ಕೌಂಟ್ ಮಲ್ಪುಗ ದುಮ್ಮನಾಗಿ ಪನ್ಪೆ ಎಲ್ಲೇ ನಮ್ಮ ಕೌಂಟ್ ಮಲ್ಪುಗ ಅಂಚೆ ನಿಗುಲ್ಲ ಕೌಂಟ್ ಮಲ್ಪುಡು ಬೊಕ್ಕ ನಿಗಲ್ನ ಡಬ್ಬಡಿ ಏತಾತನು ಎನ್ನ ಡಬ್ಬಡಿ ಏತಾದ ಅಂಚ ನಮ್ಮ ತೂಕ ಓಕೆ ಇತ್ತೆನ್ನ ಡಬ್ಬ ಓಪನಿಂಗ್ ಮಲ್ಪ ಡಬ್ಬ ಓಪನಿಂಗ್ ಕೊಡೆ ಪಂತೆ ಅನ್ಪಾಬಡ ದಾದ ಬಂಡ ಫಸ್ಟ್ ಡಬ್ಬ ದಿನಾಗ 500 ರೂಪಾಯಿ ಪಾಂಡ ಬೊಕ್ಕ ಏಪಲ 500 ರೂಪಾಯಿ ಪಾಡ್ರೆ ತಿಕ್ಕೊಂಡು ಅಂಚೆಂಕ 500 ರೂಪಾಯಿ ಪೋರ್ಡು ಬಂತೆ ಅಂಚತಲಿ 500 ರೂಪಾಯಿ ಸಿಕ್ಕುದುಂಡು ಡಬ್ಬ ಖಾಲಿ ಉಂಟು ನಾಲೆಜ್ಜಿ ನೆಟ್ಟು ಇನ್ನು ಎಡ್ಡೆ ದಿನ ಓದಿನ ಇನ್ನು ಬುಧವಾರ ಎಡ್ಡೆ ದಿನ ಇನ್ನು ತುಕ ಇನ್ನು ಅಂಚೆ 500 ರೂಪಾಯಿ ಪಾಡುವೇನು ನಿಗುಲ್ಲ ಅಂಚೆನೆ ಈ ಸರ್ತಿ ಯಾನು ಅಂಚಿ ಒಂದು ಮಲ್ದೆ ದಾದ ಪಂಡ 10 ರೂಪಾಯಿ 20 ರೂಪಾಯಿ ಪಾಡುಜಿ 500 ರೂಪಾಯಿ ನನ್ನ ತಿಕ್ಕಂದು ಅಂಡಲ್ಲ ಫಸ್ಟ್ ಒಂಜಿ 500 ರೂಪಾಯಿ ಪಾಂಡ ಬೊಕ ತಿಕ್ಕು ಪನ್ಪಿನ ಒಂಜಿ ಭರವಸೆ ಇಡುಲ್ಲೆ ಅಂಚ ಬೊಕ ಇನೀತ 500 ರೂಪಾಯಿ ಪಾಡುವೆ ನಾನು 100 ರೂಪಾಯಿ ಬೊಕ 50 ರೂಪಾಯಿ ತಿಕ್ಕಂಡ ಪೂರ ಪಾಡ್ದಿದ್ದೆ ಬಾಬನ ಮೆಲ್ಲ ಚೂರು ಕನ್ನೊನ್ವೆ ನಿಗುಲ್ಲ ಅಂಚನೆ ಕನ್ನೊನ್ಲೇ ಹೆಂಗೆ ನೆರ್ಪೆರದು ಮಾತಲ್ಲ ನಿಗುಲ್ಲ 50 ರೂಪಾಯಿ 100 ರೂಪಾಯಿ ತನ ಕನ್ನೊನ್ಲೆ ಮೆಲ್ಲ ಡಬ್ಬು ಪಡ್ದಿಲೆ ಬೊಕ್ಕ 500 ರೂಪಾಯಿ ಪೂರ ಕನ್ನೊಂದ್ರೆ ಪೋರ್ಚ್ ದ್ಯಾಪನ್ನ ಕರೆಕ್ಟ್ ನೆನಪು ದೀಪಿರಗುಲ್ಲ 500 ರೂಪಾಯಿದ ಬೊಕ್ಕ 100 ರೂಪಾಯಿ ಬೊಕ್ಕ 50 ರೂಪಾಯಿದ ನೆನಪು ದೀಪುಜಿ ನಿಗಲಿಗೆ ಏನು ಐಡಿಯಾ ಬಂದು ಕೊರಪೆ ಏರ್ಲ ಅಂಜೋಲು ಜಾಸ್ತಿ ಏನ ತೂಪುಜೇರಿ ಎನ್ನ ವೀಡಿಯೋಸ್ ಕೊಂಜೊನಗಳು ಮಾತ್ರ ತುಪ್ಪಿನ ಅಂಚ ನಿಗಲಿಗೆ ಐಡಿಯಾ ಬಂದು ಕೊರಪಿ ನಾನು 50 ರೂಪಾಯಿ 100 ರೂಪಾಯಿ ತಿಕ್ಕಂಡ ಬುಡೋಡ್ಸಿ ಮೆಲ್ಲ ಡಬ್ಬೆ ಕಂತು ಪಾಡ್ಲೆ ಬೊಕ್ಕ ಸಾಮಾನು ಪೂರ ಕಂಡ್ರೆ ಅನ್ಪೇರು ನಿಗಲೆಡ ಪೂರ ಕಂಡ್ರೆ ಬನ್ಪೇರತ್ತ ಅತ್ತಾಗ ನಿಗಲ್ ದಾದ ಅಲ್ಪಡ್ ಪಂಡ ಒಂಚಿ 500 ರೂಪಾಯಿ ಆಂಡ ಸಾಮಾನ್ಗೆ ಪೂರ ಒಂಜಿ 200 ರೂಪಾಯಿ ಜಾಸ್ತಿ ಪನೋ ಎಂಕಲ್ಲಿ ಈ ತಾತನ್ ಪನೋ ಅದಾಗ 200 ರೂಪಾಯಿ ಓರಿ ಉಂಡತಿ ಅವಿನ್ಕಂತ ಡಬ್ಬಿಗೆ ಪಾಡೋಡು ಕೂಡ ಮನದನಿ ಕೂಡ ದಾದಾಂಡಲಿಗೆ ಕಂಡ್ರೆ ಇತ್ತಂದಾಗೆ ತುನು ಅಂಚೆನೆ ದೊಡ್ಡ ಲೆಕ್ಕ ಮಾಡ್ತದೆ ಒಟ್ಟು ಮಲ್ತದು ಪಡೊಂದೆಪ್ಪುಲೆ ಒಂಜಿ 2-3 ತಿಂಗಳು ಬಿಡ್ದು ನಮ್ಮ ಒಟ್ಟು ಪೂರ ಡಬ್ಬ ಉಡೆಪ್ಪುಗ ಪಕ್ಕ ಡಬ್ಬ ಉಡೆಪ್ಪು ನಾನು ದುಂಗ್ ವಿಡಿಯೋ ಬ್ಲಾಗ್ ಮಲ್ಪೆ ಎಲ್ಲ ಡಬ್ಬ ಉಡೆಪ್ಪುಗ ಅಂಚೆ ಡಬ್ಬ ಉಡೇತು ನಮ್ಮ ಪೂರಗುಲ್ಲ ಒಂಜಿ ಗಡೆ ಸೇರ್ದು ಪಾರ್ಟಿ ಮಲ್ಪುಗ ಓಕೆ ಎನ್ನ ಐಡಿಯೋಗೆ ಎಲ್ಲ ನೆರೊಚ್ಚಿ ಫಸ್ಟ್ ನೀವು ಓಪನಿಂಗ್ ಮಲ್ಪೆ 500 ರೂಪಾಯಿ ಓಪನ್ ಮಲ್ಪದಲ್ಲಿ ನಿಕಲ್ಲೇ ದೂರೇ ಸ್ವಾಮಿ ದೇವರೇ ಮಸ್ತಾಲೆ ಬೇಗ ಅಲ್ಲೇ ಒಂದು 10,000 ಓಡಿ ಸರ್ ಹೋಯ್ ಸರಿ 5,000 ಆಯ್ತು ಈ ಸರಿ 10,000 ಓಡು ಕೊಡಪ್ಪ ನೋಡು ಒಂದು ಹೆಂಚಿನ ಒಂದು ಕುಂಬ ಅದನ್ನು ಪನ್ಪೇರು ಕೊಡಪ್ಪನ ಕುಂಬ ಹೆಂಚಿನ ಪನ್ಪೇರು ಅಂಚ ನೆಟ್ ಫುಲ್ ಅವಳು ದೊಡ್ಡ ಸ್ವಾಮಿ ದೇವರೇ ನಿಕಲ್ಲಲ್ಲಿ ಬೇಗ ಇನ್ನೂ ಒಂಜಿ ಡಬ್ಬ ಕಲ್ಲೆ ನೆಕ್ ಜಾಸ್ತಿ ಇಚ್ಚಿ 20 ರೂಪಾಯಿ ಗೊತ್ತುಚ್ಚಿ ಬಾಬಾ ಕನದ್ದೀನಿ ಒಂದು ದಾಯ ಪಂಡ ಒಂದು ಇಂಚ ಚಾಕುಡು ಕುತ್ಪರ ಈಸಿ ಆಗ್ಬಿಡ್ತಿಲ್ಲ ನೆಟ್ಟೇನು ಇಂಚ ಓಪನ್ ಮಲ್ಪೊಲಿ ಅವು ಮಸ್ತ್ ಬಂಗ ಆತು ನಿಂಕಲೆ ಗೊತ್ತಿಲ್ಲ ಒಂದು ಕೈಟ್ಲ ಈಸಿ ಉಂಡು
ಮಾತ್ರ ನಮಗೆ ಪಾಡಿನ ದೊಡ್ಡಗೆ ಎಪ್ಪರ ಬಲ್ಲಿ ಹಚ್ಚಂಡ ಮಾತ್ರ ಡಬ್ಬಿಡ್ ದೊಡ್ಡ ಒರಿವು ಇಜೆಲ್ಲ ಒರಿವು ಚಿಕ್ಕಲೆ ಒಂದೊಂದು ಪ್ಲಾಸ್ಟಿಕ್ದ ಡಬ್ಬ ಒಂಜಿ ಕೊಡಪನ ಲೆಕ್ಕ ಉಂಡು ಚೊಂಬು ಲೆಕ್ಕ ನಿಗುಲ್ ಒಂಜಿ ಫಾಸ್ಟ್ ಏರ್ ಪೂರ ಪಟ್ ಪಟ ಅಂದು ಡಬ್ಬಗಂತ ದೊಡ್ಡ ಪೂರ ಪಾಡಿಯರು ಅಗುಲಿ ಎಂಕು ಪಟ್ ಪಟ ಅಗುಲಿ ಎಂಕ್ ಪಟ ಪಟ ಅಂದು ಕಮೆಂಟ್ ಮಂತ್ ಪನ್ಲೆ ಏರ್ ಪೂರ ಡಬ್ಬದಿಯರು ಏರ್ ಪೂರ ದೊಡ್ಡ ಪಾಡಿಯರು ಓಕೆ ತುಕ ಇದು ಒಡೆಯಗ್ಲ ಪೋತುಜಿ ಕೋಡೆ ಮರಣಿ ಪೂರ ಮರಣಿ ಕೋಡೆ ಗರಡಿ ಪೋದಿತ್ತ ಅಂಚ ಗರಡಿದ ಪೂರ ವಿಡಿಯೋಸ್ ಪೂರ ಪಾಡ್ದು ಫುಲ್ಲು ದೊಂಬು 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 ಉಂಟು ಇದಾಯ್ತು ಫುಲ್ಲು ಪಿದೆ ದೊಂಬು ಪಿದೆ ಪೋರೆ ಕಪ್ಪುಚ್ಚು ಒಣಸ್ಪುರಾಡಿ ನೀ ದಾದ ಪಂಡ ಒಂದು ಟೊಮೆಟೊ ಸಾರು ಬೊಕ್ಕ ಒಂದು ದಾದಿ ಮೀನು ಫ್ರೈ ಇನ್ನು ಯಾನು ಒರ್ತೆ ಬಾಬಲೆಜ್ಜೇರು ಇನ್ನು ಯಾನು ಒರ್ತೆ ಬಾಬಲೆಜ್ಜೇರು ಬಾಬಾ ನಾನು ಬರೋಡು ಕೈಲಿ ತುಲೆ ಕಂಚಿಲ್ದ ಕೈಲ ಒಂಜಿ ಒಂಜೊಂಜಿ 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 ಪರ್ನೊಂದುಂಡು ಯಾನ್ ಮೆಲ್ಲ ಮೆಲ್ಲ ಕೆಲವು ಗೆತ್ತೆ ತುಲಿ ಲಾಯ್ಕಪ್ಪು ತಿನ್ರಿ ಮಿಡ್ಲು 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 ಮಿಡ್ಲುದ ಪರ್ನೊಂದುಂಡು ಒಂದೊಂದು ಒಂಜೊಂಜಿ ಒಂಜೊಂಜಿ ಪರ್ನೊಂದುಂಡು ಪೂರ ಒರಾಲಿ ಪರ್ನೊಂಡ ಏರೆಗ್ಲ ಇಂಚ ಕೊರ್ರೆಗೆ ಹಾಪುಂಡು ಅಂಚ ಬೊಕ್ಕ ಕೊರ್ತುಜ್ಜಿ ಪರ್ನಂಡ ಪೂರಗಿಲೆ ಒಂತಂತೆ ಕೊರಡಂದುಲ್ಲೆ ದಾಯಪ ನಮ್ಮ ಎಲ್ಲಡು ಫ್ರೂಟ್ಸ್ ಪೂರ ಜಾಸ್ತಿ ಉಂಡು ಎದಾಗತ್ತ ಉಂಡಲ್ಲ ಫ್ರೂಟ್ಸ್ ಫ್ರೂಟ್ಸ್ದ ರಾಶಿ ಉಂಡು ಪಾಪ ಏರೆಗ್ಲ ಕೊರ್ಕಂದೇನೊಂದಿತ್ತೆ ಪೂರ ಅವರ ಪರ್ನಂಡ ಅವು ಪರ್ನೊಂದಿಜ್ಜಿ ಒಂಜೊಂಜಿ ಪರ್ನೊಂದು ಉಂಡು ದಬ್ಬನಂಚಿ ಮಿತ್ತು ದೀಪೆ ಎದುರಿದಿಕ ಎದುರು ತೇಂಡ ಬಾಬಾ ನೆಟ್ಟೆ ದುಡ್ಡು ದೀಪಿನಿ ಬಾಬನ ಮೆಲ್ಲ ಕಣ್ಣೊಂದು ಪಾಡ್ರ ಬಾಬಾ ವಿಡಿಯೋ ತುಯ್ಯರಡು ಗ್ಯಾರಂಟಿ ನನ್ನ ದೊಡ್ಡ ಎದುರು ದಿಗೋಯ್ರಿ ಅನ್ನ ಪೂರ ಗೆತ್ತಿವಿ ಅಂಚ ನನ್ನ ಗ್ಯಾರಂಟಿ ದೊಡ್ಡ ಗಿತ್ತಿಪ್ಪೀರು ಎದುರು ದಿಪ್ಪುಜಿರು ಬಾಬಾ ಆರೆಂಜ್ ತಿನ್ಕೊಂಜಿ ಇಲ್ಲಡು ಒರ್ತೆಪ್ಪುಂಡು ಬೋರ್ ಆಪುಂಡು ಒಂದು ವಿಡಿಯೋ ಇತ್ತಿನೇಟ್ ಒಂತ ಟೈಮ್ ಪಾಸ್ ಆಪುಂಡು ಇಂಕು ಪಾತ್ರ ಒಂದು ಇಪ್ಪರೆ ವಿಡಿಯೋ ಮಲ್ತ ಒಂದು ಇಪ್ಪರೆ ಎನ್ನ ತರೆ ತುತ್ತರ ನಿಗಳು ಒಂದು ಉದ್ದವಾಯ್ತೀನಿ ಬೀಳದ ಲೆಕ್ಕ ಸ್ಟ್ರೇಟ್ಲಿಂಗ್ ಮಲ್ತದ್ದು ಉದ್ದವಾಯ್ತುಂಡು ಮಾತೆ ಮತ್ತೆ ಆಲ್ದು ಕಿನ್ನಿಗಿನ್ನ ಹಾಪುಂಡು ಎನ್ನ ಈತೆ ಇತ್ತೀನಿ ನಿಜವಾದ ಈತೆ ಇತ್ತೀನಿ ಈತು ಇಡಂತ ಮಾತ್ರ ಇತ್ತಿಂತಲೇ ಉದ್ದವಾಯ್ತುಂಡು ಯಾನು ಸ್ಟ್ರೇಟ್ಲಿಂಗ್ ಪೋಡ್ ಬಂದು ಮಾತೆಲ್ಲ ಸ್ಟ್ರೇಟಿಂಗ್ ಪೋರೆ ಬಲ್ಲಿಂದು ಬಂದ್ಪೇರು ಯಾನು ಪೋಡ್ ಬಂದಿತ್ತೆ ಶ್ಯಾಂಪುನಿ ಚೇಂಜ್ ಮಾಡಿದೆ ಎನ್ನ ಶ್ಯಾಂಪುನಿ ಚೇಂಜ್ ಮಾಡಿದೆ ನಾನು ದುಂಬು ಹೆಡ್ ಆ್ಯಂಡ್ ಶೋಲ್ಡರ್ ಪಾಡೊಂದಿತ್ತೀನಿ ಸ್ಟ್ರೇಟ್ಲಿಂಗ್ ಮಲ್ಪೊಡ್ಡ ದುಂಬು ನಾನು ತೋಚವನಿಗಳಿಗೆ ತುಳಿ ನೆಟ್ಟು ಯಾನು ಲೋರಿಯಲ್ ದಕ್ಕಲ್ಲ ಇಂಕ ಶ್ಯಾಂಪು ಕೊಡ್ದಿತ್ತೀರ್ ತುಳಿ ಸ್ಟ್ರೇಟ್ಲಿಂಗ್ ಮಲ್ತಿ ಬೊಕ್ಕ ಉಂದೆ ಪಾಡೋಡು ಸ್ಟ್ರೇಟ್ಲಿಂಗ್ ಮಲ್ತಿ ಬೊಕ್ಕ ನಮಕ್ ಉಂದೆ ಪಾಡೋಡು ಅನ್ಪಿರಗುಲು ಎನ್ನ ಫ್ರೆಂಡೆ ಮಲ್ದೀನಿ ಫ್ರೆಂಡ್ ಬಂಡ ಆರು ಮಲ್ದಿನತ್ತು ಅಲ್ಪ ಬೇಲೆಗ್ ಜನ ಉಳ್ಳಿರಗುಲು ಮಲ್ದೀನಿ ಉಂತುಲಿ ಶ್ಯಾಂಪು ಯಾನು ಸ್ಮೂತ್ಲಿಂಗ್ ಮಲ್ತಿ ಬೊಕ್ಕ ಒಂದು ಪಾಡ್ದೀನಿ ಲೋರಿಯಲ್ ದಕ್ಕಲ್ನ ಈಗ ಏತು ದೊಡ್ಡ ತುಲೆ 650 ನೆಕ್ 650 ಒಂಜಿ ಬಾಟಲ್ ರೆಡ್ ಬಾಟಲ್ ಖಾಲಿ ಮಲ್ತೇನೆ ಆತೆ ಸ್ಟ್ರೇಟ್ಲಿಂಗ್ ಮಲ್ತಿ ಬೊಕ್ಕ ಇತ್ತೆ ಖಾಲಿ ಆಯ್ತುಂಡು ಯಾನ್ ಬೊಕ್ಕ ಬೊಡ್ಚಿ ಬಂದು ಬುಟ್ನಿ ದೇಪನ್ನ ತರೆಕ್ ಮಾತ್ರ ಎಡ್ಡೆ ಒಂದಿತ್ತುಂಡು ಸ್ಮೂತ್ ಲಾಯ್ಕ್ ಅದು ತರೆ ಪೂರ ಬರೋಂದಿತ್ತುಂಡು ಆಂಡ ಏನು ಗೊತ್ತು ಎಂಕ್ ಸ್ಟ್ರೇಟ್ಲಿಂಗ್ ಬೊಡ್ಚಿ ಅವು ತುಲೆ ಆತಿನ ತುಲಿ ಬೀಲದ
ಏನು ಪೋಡಿತ್ತೆ ಸ್ಟ್ರೇಟ್ಲಿಂಗ್ ಐಕೋಸ್ಕರ ಏನು ಶಾಂಪು ಚೇಂಜ್ ಮಲ್ತೆ ಫುಲ್ ಪೋನ್ ಬರ್ತೇನೆ ನಿನ್ನ ನೆಟೆ ಪೂರ ಫುಲ್ ಪೋಂಡು ಇಲ್ಲ ನೆಟೆ ಒಂತೆ ಉಂಡು ಆತಿ ಮುಲ್ಪದ ಪೂರ ಸ್ಟ್ರೇಟ್ಲಿಂಗ್ ಪೋಂಡು ಆಯ್ತು ಬುಕ್ಕ ಒಂದು ತುಲೆ ಒಂದು ಕಂಡೀಷನರ್ ನನ್ನೆಲ್ಲ ಉಂಡು ನೆಟ್ಟು ಅಂತೆ ಪಾಡ್ ನೆಜ್ಜನ್ ನನ್ನೆಲ್ಲ ಒರಿದುಂಡವು 770 ನೆಕ್ ತುಲೆ 770 ನೆಕ್ ಆಯ್ತು ಬೊಕ್ಕ ಆಯ್ತಾ ಒಂದು ತುಲೆ ಆಯ್ತಾ ಸೆರಮ್ ತುಲೆ ಒಂದು ಅವು ಶ್ಯಾಂಪು ಪಾಡೋಡು ಅಡ್ಬಕ್ಕ ಕಂಡೀಷನರ್ ಪಾಡೋಡು ಅಂತ ಪೊತ್ತುಡ್ಬಕ್ಕ ಶ್ಯಾಂಪು ಪಾಡ್ದು ತರದಿ ಕೂಡ ಅಡ್ಬಕ್ಕ ಕಂಡೀಷನರ್ ಪಾಡ್ದು ಅಂತ ಟೈಮ್ ದೀವೋಡು ಅಡ್ಬಕ್ಕ ತಲೆ ಲುಂಬೋಡಿತ್ತುಡು ಉಂತುಲೆ ಸೆರಮ್ಗು 575 ಅಂದಟ್ಟು ನನ್ನಲ್ಲಿ ಒಂತೆ ಉಂಡು ಖಾಲಿ ಹತ್ತಿದ್ದವು ಪಾಡೋದಿಲ್ಲ ಮಸ್ತ್ ಮಾತ್ರ ಲಾಯ್ಕೊಂಡು ಜಾರು ಮುಂಚ ಅವು ಪಾಡ್ನೆ ಸತ್ ಸಿಲ್ಕಿ ಬಂಡು ಸಿಲ್ಕಿ ಆತ ಲಾಯ್ಕ್ ಹಾಕೊಂಡು ಎನ್ನತ್ತಲೆ ಫಸ್ಟ್ ದಿಂಚಿ ಎನ್ನ ಶ್ಯಾಂಪು ಹೆಡ್ ಆ್ಯಂಡ್ ಶೋಲ್ಡರ್ ಇಂದಟ್ಟು ವೆರೈಟಿ ಉಂಡು ಬ್ಲ್ಯಾಕ್ ಪೂರ ಉಂಡು ಒಂದು ಆ್ಯಂಟಿ ಹೇರ್ ಫಾಲ್ ಪೂರ ಹಾಕೊಂಡು 2 in 1 ಉಂಡು ದಾದ ಪಂಡ ನೆಟ್ ಕಂಡೀಷನರ್ಲ ಉಂಡು ಅಂಚ ಬೊಕ್ಕ ಒಂದು ದಾದ ಪಂಡ ಎನ್ನ ಡ್ಯಾಂಡ್ರಫ್ಗು ಮಸ್ತ್ ಲಾಯ್ಕ್ ಡ್ಯಾಂಡ್ರಫ್ಗು ಪಂತಿನ ಒಂದು ಶ್ಯಾಂಪು ಎರೆಗ್ಲ ಮಸ್ತ್ ಡ್ಯಾಂಡ್ರಫ್ ಇತ್ತಂಡ ಶ್ಯಾಂಪು ಬೇತೆ ಪಾಡುವಾರ್ಡ ಅವೆಲ್ಲಿ ಬಿಡುದವರ ಒಂದು ಪಾಡ್ಲೆ ಮಸ್ತ್ ಲಾಯ್ಕ್ ನಾನು ಮಸ್ತ್ ಸಮಡ್ದಿಂಚಿಲ್ಲ ಒಂದು ಯೂಸ್ ಮಲ್ಪುನು ಶ್ಯಾಂಪು ಅಂಡ ದಾದ ಪಂಡ ಇತ್ತೇನು ಸ್ಟ್ರೈಟ್ಲಿಂಗ್ ಮಲ್ತಿ ಬೊಕ್ಕ ಒಂತ ಸಮಯ ಮಾತ್ರ ಅವು ಏನು ಪಾಡ್ನೆ ಅದು ಬೊಕ್ಕ ಇತ್ತೆಂಕ್ ಸ್ಟ್ರೈಟ್ಲಿಂಗ್ ಪೋನ ಮುಟ್ಟ ಸಾಕತ್ತನ ಎನ್ನ ದುಂಬೆ ಶೋಕಿತ್ತನು ಕರ್ಲಿ ಮಾತೆಲ್ಲ ಬಂದಂತೆ ದುಂಬದ ಹೇರ್ ಎಲ್ಲ ಹಾಕಿರ್ತನು ನಿನ್ನ ಮೋನದ ಶೇಪ್ ಫುಲ್ ಚೇಂಜ್ ಆತನು ಬಂದು ಅಂಚೆಂಕ ಫುಲ್ ಪೋಡಿತ್ತು ಅದಕ್ಕೋಸ್ಕರ ಏನಿತ್ತೆ ಕೂಡ ಉಂದೇನೆ ಪಾಡೊಂದಿಲ್ಲ ಕೆಲವು ಸರಿ ಪಾಡಿ ಅಂಡಲ ಪೋತುಜಿ ನಿಧಾನವಾದ ಪೋವು ಉಂದೆನ್ನುವೆ ಒಂದು ಬೆಸ್ಟ್ ಡ್ಯಾಂಡ್ರಫ್ಗು ಎರೆಗ್ಲ ಡ್ಯಾಂಡ್ರಫ್ ಪೂರ ಇತ್ತುಂಡ ಉಂದೇ ಯೂಸ್ ಮಲ್ಪಲೆ ತುಯರ್ತ ಫ್ರೆಂಡ್ಸ್ ಏನು ಶ್ಯಾಂಪು ಪಾಡ್ನು ಬಂದು ಮಸ್ತ್ ಲಾಯ್ಕ್ ಅಪ್ಪಡು ಪ್ಲೇನು ಬಾಬಾ ಮಲ್ತೇನೆ ಬರ್ಪೆ ಬಂತೀರು ಗೊತ್ತು ಜರಿ ಕೂಡ ಪೋರುಂಡು ಬರ್ಪೆರ ಇಜ್ಜ ಇಲ್ಲಡು ಇಜ್ಜಂಡ ವಣಸ್ ಮಲ್ತದ ಚೆತ್ತಿನಲು ಬೈ 5 ಗಂಟೆ ಲಕ್ಕೊಂದಿತ್ತೇನೆ ಮಧ್ಯಾಹ್ನ ಚೆತ್ತಿಂಡ ಒಂತೆ ಮೊಬೈಲ್ ತೂದು ಬಕ್ಕ ನಿದ್ರೆ ಬರ್ತನ 5 ಗಂಟೆ ಮುಟ್ಟ 4 ಗಂಟೆ ಮುಟ್ಟ ಚೆತ್ತೊಂದಿತ್ತ ಚಿನ್ನ ಬನ್ನ ಮುಟ್ಟ ಜೊತ್ತೊಂದಿತ್ತೆ ಪಕ್ಕಲ ಹಾಕೊಂಡು ಇತ್ತೇನು ಯೂಟ್ಯೂಬ್ ಮಲ್ಪರೆ ಪತ್ತಿನ ಇಡ್ಬೊಕ್ಕ ಒಂಚ ಅರ್ಧ ಗಂಟೆ ಜೆಪ್ಪೆ ಚೂರು ಜೆತ್ತಜೋಡು ಮಾತ್ರ ಸರಿ ಹಾಪುಜಿ ಜೆಪ್ಪೆ ಒಂತೆ ಜೊಪ್ಪುನು ದಾದಂಡದ ವೀಡಿಯೋಸ್ ಮಲ್ತೊಂದು ಟೈಮ್ ಪಾಸ್ ಹಾಪುದು ಬೊಕ್ಕ ಒಂತೆ ಎಡಿಟಿಂಗ್ ದಾಲ ಮಲ್ಪರಿತ್ತಿನ ಮಲ್ತದು ಅಂಚ ಒಂತೆ ಟೈಮ್ ಪಾಸ್ ಹಾಪುಂಡು ಇದರಿಂದ ಬೋರ್ ಹಾಪು ಮೊಬೈಲ್ ತೂದು ಬೊಕ್ಕ ಸಾಕಪ್ಪುಂಡು ಬೋರ್ ಹಾಪುಂಡು ಅಂಚ ವರತ ಕೆಲಸ ಆದು ಮೀದು ಒಣಸಾದ ಮೀಂಡ ಬಕ್ಕ ದಾಲ ಕೆಲಸ ಹಚ್ಚಿ ಅಂಚ ಮೊಬೈಲ್ ತೂತು ಬೋರ್ ಅಂಡ ಒಂತ ಜೆಪ್ಪುನ್ ಬಕ್ಕ ಜೆತ್ತದು ಬೊಕ್ಕ ಚಿನ್ನ ಬನ್ನಲ ಬೊಕ್ಕ ಕಾಫಿ ಅವೇ ಬೈಯದ ಪುಡ ಕೆಲಸ ಸ್ಟಾರ್ಟ್ ಬೊಕ್ಕದಾದ ಪಂಡ ಇಂಕೊಂಜಿ ರಿಕ್ವೆಸ್ಟ್ ವಿಡಿಯೋ ಸಂಧ್ಯಾ ನಾಯಕ್ ಬಂದು ಇಂಕೆ ಇಂಚಪ್ಪದ ಹೊಸ ಸಬ್ಸ್ಕ್ರೈಬರ್ ತೋಜುಡಾರು ಪೂರ ವಿಡಿಯೋಸ್ ಪೂರ ತೂವೊಂದುಲ್ಲೆರ್ ಏನಾದ್ರು ಕಿಂಜಾಂಡ ಸಾರಿ ಯಾರು ನೇರು ಪಣ್ಣಕ್ಕೆ ಬೇಜಾರು ಮಲ್ಪೊಡ್ಚಿ ಸಂಧ್ಯಾ ನಾಯಕ್ ಎಡ್ಡೆ ಕಮೆಂಟ್ ಪೂರ ಮಲ್ತೊಂದುಲ್ಲಾರು ಮಸ್ತ್ ಥ್ಯಾಂಕ್ಸ್ ಮಸ್ತ್ ಜನ ಮಲ್ತೊಂದುಲ್ಲಾರು ಆಂಡಲ ನೇರ್ ಪೊಸತ್ ಎಂದು ಏನು ಆರೊಂಜಿ ರಿಕ್ವೆಸ್ಟ್ ಮಲ್ದಿರು ದಾದ ಪಂಡ ಸಿಂಬನ ಬಗ್ಗೆ ವಿಡಿಯೋ ಮಲ್ಪಲೆ ಬಂದು ಆಯ್ಕೆ ಓ ಪೂರ ಫುಡ್ ಪಾಡುವರೆಂದು ಪನ್ಲೆ ಬಂದು
ಯಾನಿತ್ತೆ ಪನೊಂದುಲ್ಲೆ ದಾಯ ಪಂಡ ಇತ್ತೇನ ಇರೆಗ್ ತೋಜವೆ ಓ ಫುಡ್ ಪಾಡ್ನು ಬಂದು ಎಂಕ್ ಚೇಂಜ್ ಮಲ್ತೊಂದಿಪ್ಪೆ ಬೊಕ್ಕ ಐಕ್ಲೆನ ಏಜ್ ವೈಸ್ ಆಗುಲು ಮೆಡಿಕಲ್ದಾಗಲು ಪಂಡ ನಮ್ಮ ಫುಡ್ ಪೂರ ಕೊರ್ಪೆರ್ ಐ ನೊಪ್ಪು ಜಾಸ್ತಿ ತಿನ್ಪುಜೆ ಉಂದೆ ಪಾಡ್ನು ಮಸ್ತ್ ನೆಕ್ಕಿ ಏತ್ ಗೊತ್ತುಂಟೆ 198 ಮಿಯಾವ್ ಬಂದನೆತ್ತ ಬೇತೆ ಬೇತೆ ಉಪ್ಪುಡು ಆಗ್ಲೇ ಒಂಜಿ ತಿಂದು ಪೂರ ಬೊಕ್ಕ ತಿಂದ್ರಗೇನು ಚೇರು ಅಂಚ ನೆಟ್ಟೆ ಪೂರ ಸಪ್ರೇಟ್ ಕೆಲವು ನಮ್ಮದು ಉಂಡು ಇಟ್ಟೆಂಕಲು ಉಂದು ಪಾಡೊಂದುಲ್ಲ ಆಗ ಉಂದು ಲಾಗಿ ತಿನ್ಪೆ ನೆಡ್ದು ತುಂಬ ಒಂಚು ರಡ್ಡು ನಮ್ಮುಂದು ಹಾಕ್ರು ಮೆಡಿಕಲ್ ನಮ್ಮ ಪಂಡಡ ಅದು ಕೊರ್ಪೆರು ಬೊಕ್ಕ ನುಪ್ಪು ತಿನ್ಪುಜೆ ನುಪ್ಪು ಕಮ್ಮಿ ಪೇರ್ ಬರ್ಪೆ ಬೊಕ್ಕ ಒಂದು ಕಬಾಬ್ ಪಜ್ಜಿ ಓಲ ಪಾಡುಜಿ ನಮ್ಮ ಚಿಕನ್ ಅವಡು ಫಿಶ್ ಅವಡು ಓಲ ಪಜ್ಜಿ ನಮ್ಮ ಇದಮ್ಮಟ ಯೂಸ್ ಅದು ಆಗ ಪಾಡ್ದಿನ ಇಜ್ಜಿ ಆಗ ಅವು ತಿನ್ಲ ಗೊತ್ತುಜಿ ನಮ್ಮ ಬೇಪದ ಆಯ್ಬೊಕ್ಕ ನಮ್ಮ ಕಬಾಬ್ ಮಲ್ತಿ ಬೊಕ್ಕ ಕಬಾಬ್ದ ಸ್ಮೆಲ್ ಬಂದಾಗ ಫ್ರೈ ಮಲ್ಪರೆ ಬಂದಾಗ ಉಲಾಯಿ ಬತ್ತದ ಹಾಕುದು ಫಿಶ್ ಲಂಚೆನೆ ಅಂಚ ಕಬಾಬ್ ಮೀನು ಫ್ರೈ ಮೀನು ರಸತ್ತಲ್ಲ ತಿನ್ಪೆ ಅಂಚ ಬಟ್ ಒಂದು ಪಜ್ಜಿ ಇದಮ್ಮಟ ಕೊರ್ತುಜಿ ಪಜ್ಜಿ ಕೆಲವೇರು ಕಿಂಚಿ ಕೊರಿಯರ್ಡ ಬಕ್ಕ ಅಭ್ಯಾಸ ಆಪುಣದಾನ್ಯ ನಮ್ಮ ಇದಮ್ಮಟ ಪಾಡ್ದುಜ ಅಂಚ ಎಂಕುಲು ಬೇಪದ ಆಯ್ ಬೊಕ್ಕನೆ ಪಾಡೊಂದುಲ್ಲ ಬೊಕ್ಕ ನುಪ್ಪು ಚೂರು ಕಮ್ಮಿ ಅಂಡರ್ ಎಂಕಲ್ನ ಡಾಕ್ಟರ್ ಸಿಂಬಾ ಪಂಡ ಅಗಲ್ನ ಡಾಕ್ಟ್ರ್ ಒಂದೇತ ಅದಕ್ಕೆ ದಾದ ಬಂದ್ವಿ ಡಾಕ್ಟ್ರಿಗೆ ದಾದ ಬಂದ್ವಿ ನನಗೆ ಪೆತ್ತಲ ಪುರ ನಾಯಿಲಿನ ಪುರ ತೂಪಿರ ಅವು ಡಾಕ್ಟ್ರ್ ಇರ್ತಾರೆ ಬಂದ್ವಿ ಪಶು ವೈದ್ಯ ಆರು ಆನಂದಿನ ಸಿಂಬಾಗ ಹುಷಾರಿತ್ತಜಿ ಅಂಚ ಮರ್ತ ಕನ್ನಾಗ ಡಾಕ್ಟರ್ ದಾದ ಕೊರಡು ಕೇಳಿಗೆ ಡಾಕ್ಟರ್ ಪಂದಿತ್ತಿರ್ಗೆ ನಿಕುಲಿ ಏನ ತಿನ್ಪಾರ್ ಕಿನ್ನಿಡ್ ತಿಂಚಿಲ್ಲ ಅಭ್ಯಾಸ ಮಲ್ತಂಡ ನಮ್ಮ ಏನ ತಿನ್ಪ ಅವೇನೇ ಆಗುಲ್ಲ ತಿನ್ಪೇರು ನಿಕುಲು ಮುಂದೆ ಪುರ ಪಾಡ ಪರಡ ಬಕ್ಕ ಅವೇ ಅಭ್ಯಾಸ ಹಾಕೊಂಡು ಬಂದು ಎಂಕ್ಲೊಂದು ನುಪ್ಪು ಕಮ್ಮಿ ಮಲ್ತದು ಮೋಕೆಡು ಒಂದೇ ಜಾಸ್ತಿ ಪಾಡ್ರೆ ಶುರು ಮಲ್ತ ಇಂಚಿನ ಫುಡ್ ಇತ್ತಾಗ ಮಲ್ದೆ ಪಂಡ ನುಪ್ಪು ಪೂರ ತಿನ್ಪುಜೆ ನುಪ್ಪು ಒಂಚು ವೇಳೆ ನುಪ್ಪು ಯಾನ್ ಪಾಡನಂಡ ಚೂರು ದಾಲ ನಾನ್ ವೆಜ್ ಇತ್ತಂಡ ಮಿಕ್ಸ್ ಮಲ್ತದೆ ನುಪ್ಪು ದೊಡ್ಡಗು ಅಂಚ ಪಂಡ ತಿನ್ಪೆ ಚೂರು ತಿನ್ಪೆ ಇಂಗು ಜಾಸ್ತಿ ಅದು ಉಂದೆ ಕೊಡ್ತೀನಿ ಅಸ್ರ ಉಂದೆ ಏನು ತಿನ್ನೊಂದುಲ್ಲೆ ನಿಕುಂದಾಲ ಕಂತರಂದಂಡ ಪುಚ್ಚೆ ಅವು ಕಿಂಜಡಿಂಚು ನಮ್ಮ ಏನ ತಿನ್ಪತುಲೆ ನುಪ್ಪು ಅಭ್ಯಾಸ ಮಲ್ಪುಲೆ ಅಂಚ ಅಭ್ಯಾಸ ಅಂಡ ಕಿಂಜಡಿಂಚಿ ಅಂಚೆನೆ ಆದ್ಕೋಕು ಡಾಕ್ಟರ್ಲು ಅಂಚೆನೆ ಪಂದಿತ್ತಿರಿ ಇಂಕಲೆ ಇಂಕುಲು ಮೋಕೆಡಾಯನ ಒಂದು ಪುರ ಪಾಡ್ದೆ ಆಗ ಅಭ್ಯಾಸ ಆದ್ಬೋತುಂಡು ಸಿಂಬನ ಬಗ್ಗೆ ವಿಡಿಯೋ ಏನು ಮಲ್ತೊಂದುಲ್ಲೆ ಆಯನ ತೋಜ ಒಂದಲ್ಲೆ ಒಂಜಿ ವಾರ ಒಂಜಿ ರಡ್ಡು ಸರಿ ಅಂಡಲ್ಲಿ ತೋಜ ಒಂದುಲ್ಲೆ ತಾಯಪಂಡ ಆಯ್ ಒಂಜಿ ನಮ್ಮ ಇಲ್ಲದ ಬಾಲೆನೆ ಅದು ಪೊದ್ದಿ ನಮ್ಮ ಕೊಡೊಂಜಿ ಮೆಂಬರ್ ಅದೇ ಪೊದ್ದಿ ಅಂಚ ನನ್ನವರ ಖಂಡಿತ ವಿಡಿಯೋಸ್ ದಾಲ ಮಲ್ಪ ಆಯನೊಟ್ಟಿಗೂ ಓಕೆ ಇರೆಗ್ಲ ಒಂದು ಆನ್ಸರ್ ತಿಕ್ಕೊಂಡೊಂದಿನ್ವೆ ಸಂಧ್ಯಾ ನಾಯಕ್ಗೆ ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ ಯು ಇಂಚನೆ ಏನಲ್ಲ ಕ್ವಶನ್ ಇತ್ತಂಡ ಹತ್ತಿರದಲ್ಲ ಬೋರ್ಡ್ ಉಂದಂಡ ಕಮೆಂಟ್ ಮಾಡ್ತಾಳೆ ಅನ್ನಕ್ಕೆ ಆನ್ಸರ್ ಮನ್ಪೆ ಓಕೆ ಎನಿತುಲೆ ಪುಂಡಿ ಮಲ್ತೀನಿ ಪುಂಡಿ ವೈಟ್ ರೈಸ್ದ నేను లాయకుంటే అరే పుట్టువాడు మస్తు లాయక్ అప్పుడు ಪುಂಡಿ ಪುಂಡಿ ಒಂದು ಮೀನು ತುತ್ತಾರ ನಿಕುಲು ಇದು ಕುದರಿ ನಂದು ಗೊತ್ತಿತ್ತು ತುಳು ಎಡ್ಡೆ ಉಂಡು ಮಾತ್ರ ಟೇಸ್ಟ್ ಇದು ಚೂಲಿಗೆ ಇಪ್ಪೋಡು ಹೊಸತ್ ಮೀನು ಪಿದೇರ್ದ ಮೀನಿಗೆ ಒಂದೇರೆ ಗೊತ್ತಿಜ್ಜಿ ಯಾಲ ಅವರ ಟ್ರೈ ಮಲ್ಪುಗಂದು ಗೆತ್ತೊಂಜಿ ತುಲೆ ಮಲ್ತಿ ಬೊಕ್ಕ ಇಂಚಾಪುಂಡು ತುಲೆ ಎಂತ ಚೂಲಿ ಪೂರ ಗೆತ್ತದು ಕ್ಲೀನ್ ಉಂಟು ತುಲೆ ಇಂಚ ಫ್ರೈ ಮಲ್ಪುಗ ತೂಕ ಇಂಚಾಪುನಂದು ಒಂದು ಮೀನು ತುಲೆ ಇತ್ತೆ ಫ್ರೈ ಮಲ್ತೊಂದುಲ್ಲೆ ಮಸಾಲ ಪೂರ ಪಾಡ್ದೀತೆ ಕಾಂಡೆ ಮತ್ತೆ ಒಂದು ಬೈಯಾಗೆ ಫ್ರೈ ಮಲ್ತೊಂದುಲ್ಲೆ ತುಲೆ ಯಾನೊಂದು ಫಸ್ಟ್ ಟೈಮ್ ಮಲ್ಪುನು
ನಿಕುಲು ಏರ್ಲೈನ್ ಒಂದು ಮೀನು ಮಲ್ದೆರಡೆ ಕಮೆಂಟ್ ಮಾಡಿ ಕಂಡೆ ಎಂಚ ಉಂಡೊಂದು ಬಾಕುಲೆ ಮೀನ್ಸ್ಲೆ ಮಸ್ತ್ ಲಾಂಗ್ ಫ್ರೈ ಅಂತೀನಿ ಇವನಾಗ ಪಾಪ್ಲೆಟ್ ಲೆಕ್ಕ ಉಂಟು ಪಾಪ್ಲೆಟ್ ಅಷ್ಟು ಮಾಡ್ತಾರೆ ಮುಳ್ಳು ಕೂಡ ಜಾಸ್ತಿ ಇತ್ತು ಫಿಶ್ ತುಳು ಏತು ಶೋಪು ಮಸ್ತ್ ಲಾಯ್ಕೊಂಡು ಫಿಶ್ ಅದು ಪಪ್ಪ ಟೇಸ್ಟ್ ಲಾಯ್ಕೊಂಡ ಸೂಪರ್ ಸೂಪರ್ ಉಂಡ ಹೆಂಗೆ ಗೆತ್ತುನುಜಿ ಒಂದು ಗೆತ್ತುಂಡು ಪಪ್ಪ ಟೇಸ್ಟ್ ಇಲ್ಲ ಲಾಯ್ಕೊಂಡುಗೆ ಒಂದು ಮೀನು ನಿಗಲ್ ನಲ್ಪ ಮೀನು ಬತ್ತನ ಒಂದು ಮೀನು ಬಿಡೋಡ್ಸು ಮಸ್ತ್ ಲಾಯ್ಕೊಂಡ್ಲಿ ವಾವ್ ಸಖತ್ತುಂಟು ವಾವ್